ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 9/10/22 ಅವ್ಯಕ್ತ ಬಾಪ್ದಾದ ಮಧುಬನ ರಿವೈಸ್ ಮುರಳಿ 16-11-20 ಭವಿಷ್ಯ ವಿಶ್ವರಾಜ್ಯದ ಆಧಾರ ಸಂಗಮಯುಗದ ಸ್ವರಾಜ್ಯ. ಇನಿ ವಿಶ್ವ ರಚಯಿತ ಬಾಪ್ದಾದ ತನ್ನ ಸರ್ವ ಸ್ವರಾಜ್ಯ ಅಧಿಕಾರಿ ಜೋಗ್ಲಿನು ತೂವೊಂದುಲ್ಲೆರು. ವರ್ತಮಾನ ಸಂಗಮಯುಗತ್ತ ಸ್ವರಾಜ್ಯಾಧಿಕಾರಿಲು ಬೊಕ್ಕ ಭವಿಷ್ಯಡು ವಿಶ್ವರಾಜ್ಯಾಧಿಕಾರಿ ಆವೊಂದುಲ್ಲರು. ದಯಪಂಡ ಸ್ವರಾಜ್ಯೊಳದೆ ವಿಶ್ವರಾಜ್ಯದ ಅಧಿಕಾರ ಪ್ರಾಪ್ತಿ ಮಲ್ತೊನ್ವರು. ಈ ಸಮಯದ ಸ್ವರಾಜ್ಯದ ಪ್ರಾಪ್ತಿದ ಅನುಭವ ಭವಿಷ್ಯದ ವಿಶ್ವರಾಜ್ಯದ ಅತಿ ಶ್ರೇಷ್ಠ ಅನುಭವ ಮಲ್ಪರು. ಇಡೀ ನಾಟಕಡು ರಾಜ್ಯಾಧಿಕಾರಿ ರಾಜ್ಯ ಮಲ್ತೊಂದು ಬೈದೇರು. ಸುರುಕು ಮಾತೆಡ್ದಲ ಶ್ರೇಷ್ಠವೈನ ಸ್ವರಾಜ್ಯ ಆದುಂಡು. ಇಂದೆತ ಆಧಾರದ ಮಿತ್ತು ನಿಕುಲು ಸ್ವರಾಜ್ಯಾಧಿಕಾರಿ ಆತ್ಮ ಅನೇಕ ಜನ್ಮಲು ಸತ್ಯ ತ್ರೇತಯುಗ ಮುಟ್ಟ ವಿಶ್ವರಾಜ್ಯಾಧಿಕಾರಿ ಆಪರು. ಆಯ್ನೆಡ್ದವರ ಸುರುಕು ಸ್ವರಾಜ್ಯ ಬೊಕ್ಕ ಅರ್ಧಕಲ್ಪಡು ವಿಶ್ವರಾಜ್ಯಾಧಿಕಾರ ಬೊಕ್ಕ ದ್ವಾಪರೊಡ್ದು ಬತ್ತದು ರಾಜ್ಯ ಅಂತೂ ಇತುದೇ ಉಪ್ಪುಂಡು. ಆಂಡ ವಿಶ್ವರಾಜ್ಯ ಉಪ್ಪುಜಿ ರಾಜ್ಯದ ರಾಜರಾಪರು. ಇಡೀ ವಿಶ್ವಡು ಒಂಜೇ ರಾಜ್ಯ. ಇಂದು ಕೇವಲ ಸತ್ಯುಗಡತೆ ಉಪ್ಪುನಿ ಪನ್ನಗ ಮೂಜಿ ಪ್ರಕಾರದ ರಾಜ್ಯ ಪಂಡ ಸರ್ವ ಅಧಿಕಾರದ ಪ್ರಾಪ್ತಿ ಸತ್ಯಯುಗ ತ್ರೇತದ ರಾಜನೀತಿ ದ್ವಾಪರದ ರಾಜನೀತಿ ಅಂಚನೆ ಸಂಗಮಯುಗತ್ತ ಸ್ವರಾಜ್ಯ ನೀತಿ ಮೂಜೆಲ್ಲ ಮಸ್ತ್ ಸರಿಯಾದ ತೆರಿಯೊಂದರು. ಸಂಗಮಯುಗತ್ತ ರಾಜನೀತಿ ಪಂಡ ಪ್ರತಿಯೊರಿ ಬ್ರಾಹ್ಮಣ ಆತ್ಮನ ಸ್ವಯಂನ ರಾಜ್ಯಾಧಿಕಾರಿ ಆಪೇರು. ಪ್ರತಿಯೊರಿ ರಾಜಯೋಗಿಲು ಮಾತೆರ್ಲ ರಾಜಯೋಗಿಲೋ ಅತ್ತಂಡ ಪ್ರಜಾಯೋಗಿಲೋ. ರಾಜಯೋಗಿ ಪಂಡ ರಾಜಾಪನ ಯೋಗಿಲು ಎಂಚ ರಾಜ ತನ್ನ ಸೇವೆದ ಜೊತೆಗಾರರು ಪ್ರಜೆಗಳಿನ ವಾ ರೀತಿ ಆದೇಶ ಕೊಡ್ತು ನಡಪೋಯರು. ಅವೇ ರೀತಿ ಪ್ರಮಾಣ ಜೊತೆಗಾರ ಪ್ರಜೆಗಳನ್ನೊಟ್ಟಿಗೆ ಕಾರ್ಯ ಮಲ್ಪುನಿ ಸ್ವರಾಜ್ಯಾಧಿಕಾರಿ ಆತ್ಮನ ವಿಶೇಷ ನೀತಿಯಾದುಂಡು. ಅಂಚನೆ ನಿಕುಲು ಸ್ವರಾಜ್ಯಾಧಿಕಾರಿ ಆತ್ಮಲು ತನ್ನ ಯೋಗ ಶಕ್ತಿದ ಮೂಲಕ ಪ್ರತಿಯೊಂಜಿ ಕರ್ಮೇಂದ್ರಿಯಗಳ ಎಂಚ ಆದೇಶ ಕೊರ್ಪರೋ ಅಂಚನೆ ಪ್ರತಿಯೊಂಜಿ ಕರ್ಮೇಂದ್ರಿಯದ ಆದೇಶದ ಉಲೈಡು ನಡತೊಂದುಪ್ಪುಂಡು. ಕೇವಲ ಈ ಸ್ಥೂಲ ಶರೀರದ ಸರ್ವ ಕರ್ಮೇಂದ್ರಿಯಲೇ ಅತ್ತು ಮನಸ್ಸು ಬುದ್ಧಿ ಸಂಸ್ಕಾರಗಳ ಸಹ ನಿಖಲ್ನ ರಾಜ್ಯಾಧಿಕಾರಿ ಆತ್ಮಲ್ನ ಆದೇಶದ ಪ್ರಮಾಣ ನಡಪುಂಡು. ಎಂಚ ಬೋಡೋ ಏಪ ಬೋಡೋ ಅಂಚನೆ ಮನಸ್ಸು ಪಂಡ ಸಂಕಲ್ಪ ಶಕ್ತಿನ ಅಲ್ಪ ಸ್ಥಿತ ಮಲ್ಪರೆ ಸಾಧ್ಯ ಉಂಟು. ಪಂಡ ಮನಸ್ಸು ಬುದ್ಧಿ ಸಂಸ್ಕಾರಗಳ ರಾಜ್ಯಾಧಿಕಾರಿಲು ಸಂಸ್ಕಾರಗೂ ವಶ ಆಪುಜೇರು. ಆಂಡ ಸಂಸ್ಕಾರನು ತಮ್ಮ ವಶಡು ಕಣತದು ಶ್ರೇಷ್ಠ ನೀತಿರ್ದು ಕಾರ್ಯಡು ಉಪಯೋಗ ಮಲ್ಪೇರು. ಶ್ರೇಷ್ಠ ಸಂಸ್ಕಾರದ ಪ್ರಮಾಣ ಸಂಬಂಧ ಸಂಪರ್ಕಡು ಬರ್ಪರು. ಪಣ್ಣಗ ಸ್ವರಾಜ್ಯ ನೀತಿ ಆಂಡ ಮನ ಬುದ್ಧಿ ಸಂಸ್ಕಾರ ಬೊಕ್ಕ ಸರ್ವ ಕರ್ಮೇಂದ್ರಿಯಗಳ ಮಿತ್ತು ಸ್ವ ಅರ್ಥಾತ್ ಆತ್ಮದ ಅಧಿಕಾರ ಉಪ್ಪುಂಡು. ಒಂಜಿ ವೇಳೆ ಒವ್ವೇ ಕರ್ಮೇಂದ್ರಿಯ ಕೆಲವೊಂದ್ಸರಿ ಕಣ್ಣು ಮೋಸ ಮಲ್ಪುಂಡು, ಕೆಲವೊಂದ್ಸರಿ ಪಾತೆರ ಮೋಸ ಮಲ್ಪುಂಡು. ಪಾತೆರ ಅರ್ಥಾತ್ ಬಾಯಿ ಮೋಸ ಮಲ್ಪುಂಡು. ಸಂಸ್ಕಾರ ತನ್ನ ವಸಡು ಪೂಜಿ ಆಯ್ನಿರ್ದವರ ಅಕಲೆಗ್ ಸ್ವರಾಜ್ಯಾಧಿಕಾರಿ ಬಂದು ಪನ್ಪುಜೇರು. ಅಕಲೆಗ್ ಸ್ವರಾಜ್ಯಾಧಿಕಾರಿನ ಪುರುಷಾರ್ಥಿ ಬಂದು ಪನ್ಪೇರು. ಅಧಿಕಾರಿ ಅತ್ತು ಆಂಡ ಪುರುಷಾರ್ಥಿಲು ವಾಸ್ತವಡು ರಾಜ್ಯಾಧಿಕಾರಿ ಆತ್ಮಗೂ ಸ್ವಪ್ನೋಡ್ಲ ಸಹ ಒವ್ವೇ ಕರ್ಮೇಂದ್ರಿಯ ಅತ್ತಂಡ ಮನಸ್ಸು ಬುದ್ಧಿ ಸಂಸ್ಕಾರ ಮೋಸ ಮಲ್ಪರೆ ಸಾಧ್ಯ ಇಜ್ಜಿ. ದಯಪಂಡ ಅಧಿಕಾರಿಲು ಏಪಲ ಅಧೀನಾಯರೆ ಸಾಧ್ಯ ಇಜ್ಜಿ. ಅಧೀನಾಯರ್ಡ ಅಧಿಕಾರಿ ಆಪುನ ಪುರುಷಾರ್ಥಿಲು ಅಕ್ಲೆನು ಅಕುಲು ಕೆನೊಲ್ಲೆ ಪಂಡ ನಿಕ್ಲು ಕೆನೊಲ್ಲೆ ನಮ್ಮ ಪುರುಷಾರ್ಥಿಲೋ ಅತ್ತಂಡ ಅಧಿಕಾರಿಲು ಆದುಲ್ಲರೋ ಅತ್ತಂಡ ಆವಡೋ.
ಸ್ವರಾಜ್ಯದ ಆತ್ಮಿಕ ನಶೆ ವಾ ಅನುಭವನ ಮಲ್ಪಡು ನಿಶ್ಚಿಂತ ಚಕ್ರವರ್ತಿಲೋ ದುಃಖ ರಹಿತ ಪ್ರಪಂಚದ ಚಕ್ರವರ್ತಿಲೋ ದಾದಾದುಲ್ಲರು ಮಾತಿಡ್ದಿಲ್ಲ ಮಲ್ಲ ರಾಜ್ಯ ನಿಶ್ಚಿಂತ ರಾಜ್ಯ ಬೊಕ್ಕ ಮಾತಿಡ್ದಿಲ್ಲ ಮಲ್ಲ ರಾಜ್ಯ ದುಃಖರಹಿತ ರಾಜ್ಯ ನಿಶ್ಚಿಂತ ರಾಜ್ಯಾಧಿಕಾರನ ಎದುರುಡು ಈ ವಿಶ್ವದ ರಾಜ್ಯ ದಾಲ ಇಜ್ಜಿ ಈ ದುಃಖರಹಿತ ರಾಜ್ಯಾಧಿಕಾರ ಅತಿ ಶ್ರೇಷ್ಠ ಬೊಕ್ಕ ಸುಖಮಯವಾದುಂಡು ದುಃಖ ಇಜ್ಜಂದೇ ಉಪ್ಪುನಿ ಆ ದುಃಖ ರಹಿತವಾಯಿನ ಅನುಭವ ಉಂಡತ್ತೆ ಕೆಲವೊಂದು ಸರಿ ತಿರ್ತು ಬತ್ತು ಬಿಡ್ಪೇರ ಏರಿಗೂ ದುಃಖ ರಹಿತವಾಯಿನ ಅನುಭವ ಉಂಡತೆ ಅಕ್ಕಳು ಕೆಲವೊಂದು ಸರಿ ತಿರ್ತು ಬತ್ತು ಬಿಡ್ಪೇರ ಸದಾ ಆತ್ಮೀಯ ನಶೆಟ್ಟು ನಿಶ್ಚಿಂತ ಚಕ್ರವರ್ತಿಲು ಈ ಅಧಿಕಾರಡು ಉಪ್ಪೇರು ತಿರ್ತಿಡು ಬರೊಚ್ಚಿ ತುಲೆ ಇತ್ಯದ ರಾಜ್ಯೋಡ್ಲ ಸಹ ಒಂಜಿ ವೇಳೆ ಎರಾಂಡಲ ಕುರ್ಚಿದ ಮಿತ್ತುಪ್ಪೆರಿಂದಿತ್ತಂಡ ಅಕಲು ಅಧಿಕಾರ ಒಪ್ಪುಂಡು ಎಲ್ಲೆ ಜತ್ತದ್ದು ಉಡ್ಪೇರು ಪಂಡಿತ್ತಂಡ ಆಕಳಿಗೆ ಅಧಿಕಾರ ಒಪ್ಪುಂಡ ಸಾಧಾರಣವಾದ ಉಡ್ಪೇರು ನಿಕುಲ ಸಹ ಸ್ವರಾಜ್ಯದ ನಶೆಟ್ಟುಪ್ಪರು ಅಕಾಲ ಸಿಂಹಾಸನ ರೂಢರಾದುಪ್ಪರ ಮಾತೆರ್ನಾಲ್ ಕೈತಲು ಸಿಂಹಾಸನ ಉಂಡತೆ ಸಿಂಹಾಸನನು ದೇ ಬುಡ್ದು ಬಿಡ್ಪಾರು ಸದಾ ಸಿಂಹಾಸನ ರೂಢರಾಗಲಿ ಆತ್ಮೀಯ ನಶೆಟ್ಟುಪ್ಪುಲೆ ಅಕಾಲ ಸಿಂಹಾಸನ ಪಂದು ಈ ಅಮೃತಸರಡು ಅಕಾಲ ಸಿಂಹಾಸನ ಒತ್ತು ಓ ಅಮೃತಸರಡುಪ್ಪುನಂಚಿನ ಇಂದು ಅಕಾಲ ಸಿಂಹಾಸನ ಹತ್ತು ಈ ಅಕಾಲ ಸಿಂಹಾಸನ ಮಾತೆರ್ಡಲ ಉಂಡು ಬ್ರುಕುಟಿ ಅಕಾಲ ಸಿಂಹಾಸನ ಬಂಡ ಬ್ರುಕುಟಿ ಅಕಾಲ ಸಿಂಹಾಸನ ರೂಢ ಸ್ವರಾಜ್ಯಾಧಿಕಾರಿಯಾದ ಏರು ಮಲ್ಪೇರು ಬಾಬಾ ಪ್ರತಿಯೊಂಜಿ ಬ್ರಾಹ್ಮಣ ಜೋಕ್ಲೆಗ್ಲ ಸಿಂಹಾಸನ ರೂಢ ರಾಜರಾದ ಮಲ್ಪೇರು ಇಡೀ ಸೃಷ್ಟಿ ಚಕ್ರದ ಉಲೈಗ್ ತನ್ನ ಮಾತಾ ಜೋಕ್ಲೆನ್ಲ ರಾಜ ಪುನಂಚಿನ ಬಾಬಾ ಏರಾಂಡಲ ಉಳ್ಳೆರ ಪಂಡ ಮಾತಾ ಜೋಕ್ಲೆನ್ಲ ರಾಜ ಮಲ್ಪುನಂಚಿನ ಅಪ್ಪ ಮನ್ಪುನಾರು ಏರಾಂಡಲ ಉಳ್ಳೆರ ಲಕ್ಷ್ಮೀನಾರಾಯಣರ ಸಹ ಈ ರೀತಿ ಮಲ್ಪೆರೆ ಸಾಧ್ಯಜ್ಜಿ ತನ್ನ ಮಾತಾ ಜೋಕುಲು ರಾಜ ಜೋಕುಲು ಬಂದು ಪರಮಾತ್ಮ ಬಾಬಾ ಪನ್ಪೇರು ಅಂಡ ಪ್ರಪಂಚಡು ತನ್ನ ಜೋಕುಲಿನ ರಾಜ ಜೋಕುಲು ಬಂದು ಪನ್ಪೇರು ಅಂಡಕುಲು ಎಂಚಿನಂಡಲ ಆವಡು ಸರ್ವೆಂಟ್ ಆವಡು ಅತ್ತಂಡ ಎಂಚಿನನೆ ಆವಡು ಪಂಡ್ರೆಗ್ ರಾಜ ಬಾಲೆ ಬಂದು ಪನ್ಪೇರು ಅಂಡ ಈ ಸಮಯ ನಿಕುಲು ಪ್ರತ್ಯಕ್ಷಡು ರಾಜಯೋಗಿ ಅರ್ಥಾತ್ ರಾಜ ಜೋಕುಲಾದ ಬಿಡ್ಪಾರು ಬಾಬಗ್ಲ ಸಹ ನಶೆಪ್ಪುಂಡು ಜೋಕುಲಿಗ್ಲ ಸಹ ನಶೆಪ್ಪುಂಡು ಐನೆರ್ದವರ ಸ್ವರಾಜ್ಯದ ನೀತಿ ದಾದಾದುಂಡು ಸ್ವಯಂನ ಮಿತ್ತು ರಾಜ್ಯ ಪ್ರತಿಯೊಂದು ಕರ್ಮೇಂದ್ರದ ಮಿತ್ತು ಅಧಿಕಾರಿ ತುಯ್ಯರೆ ಇಷ್ಟೆಜ್ಜಿ ಆಂಡಲ ತೂದುಬುಡಿಯೇ ಪಂದು ಪನ್ಪುನಿ ಸರಿಯತ್ತು ಕಣ್ಣು ಓಪನ್ ಇತ್ತಂಡು ಐನೆರ್ದವರ ತೋಜಿದು ಬತ್ತಂಡು ಕೆಬಿ ಬಾಕಿಲಿಜ್ಜತ್ತೆ ಐನೆರ್ದವರ ಕೆಬಿಟ್ಟು ಪಾತೆರ ಕೇಂದು ಬುಂಡು ಆಂಡ ರಡ್ಡು ಕೆಬಿ ಉಂಡತ್ತೆ ಇಂಚಿನ ಪಾತೆರನು ಕೇಂದುಲ ಬುಡಿಯೇ ಪನ್ನಗ ಐನು ವಿದೇ ಪಾಟ್ರೆಲ ಸಹ ಸಾದಿ ಉಂಡತ್ತೆ ಐನೆರ್ದವರ ಈ ಭಾರತೊಡೆ ವಿಶೇಷವಾದ ಈ ಚಿತ್ರನು ಗಾಂಧೀಜಿ ನೆನಪಾರ್ಥವಾದ ಮಲ್ತೇರು ಬೊರ್ಚಾಂದಿನೇನು ತೂವಚ್ಚಿ ಬೊರ್ಚಾಂದಿನೇನು ಕೇನೊಚ್ಚಿ ಬೊರ್ಚಾಂದಿನೇನು ಪನೊಚ್ಚಿ ಪಂದು ತೊಜ್ಪದಿರು ಐಟ್ ಮೂಜೆಲ್ಲ ತೊಜ್ಪದಿರು ನಿಕುಲು ನಾಲೆಲ್ಲ ತೊಜ್ಪವರು ಬೊರ್ಚಾಂದಿನ ಯೋಚನೆ ಎಲ್ಲ ಮಲ್ಪೆರಬಲ್ಲಿ ದೇಪಂಡ ಸುರೂಕು ಯೋಚನೆ ಬರ್ಪುನಿ ಬೊಕ್ಕ ಪಾತೆರ ಬರ್ಪುನಿ ಐದು ಬೊಕ್ಕ ತೂದು ಹೋಗ್ಪುನಿ ಪನ್ನಗ ನಿಯಂತ್ರಣ ಶಕ್ತಿ ಆಡಳಿತದ ಶಕ್ತಿನ ದೀವೊಳ್ಳೆ ರಾಜ ಅರ್ಥಾತ್ ರೂಲಿಂಗ್ ಪವರ್ ರಾಜ ಅದುಲ್ಲೇರು ಕೂಡ ರೂಲಿಂಗ್ ಪವರ್ ಇಜ್ಜಂದೇ ಇಜ್ಜಿ ಪನ್ನಗ ಅಕ್ಲೇನು ಏರು ರಾಜ ಬಂದು ಒಪ್ಪುವಿರು ಸ್ವರಾಜ್ಯ ಅರ್ಥಾತ್ ರೂಲಿಂಗ್ ಪವರ್ ಕಂಟ್ರೋಲಿಂಗ್ ಪವರ್ ಬಾಪ್ತಾದರು ಸುರುಕು ತೆರಿಪದಿತ್ತೇರು ಕೆಲವು ಜೋಕುಲು ತೆರಿಪವನಿಟ್ಟು ಮಸ್ತ್ ತೀಕ್ಷ್ಣವಾದುಲ್ಲೇರು ಒವ್ವೇ ತಪ್ಪಾಪುಂಡು ಪಂಡ ಏರು ನಿಮಿತ್ತ ಪ್ರಮಾಣವಾದಿಜ್ಜಿ ಪನ್ನಗ ಯಾನಿಂದೇನು ಮಲ್ಪೆರೆ ಬಲ್ಲಿ ಇಂದು ಸತ್ಯತ್ತು ಯಥಾರ್ಥತ್ತು ಆ ಯಥಾರ್ಥ ವ್ಯರ್ಥವಾದುಂಡು ಅಂಡ ತೆರಿದಿತ್ತಂಡಲ ಸಹ ಕೂಡ ಮಲ್ಪರ್ ಪಂಡಿತ್ತಂಡ ಅತ್ತಂಡ ಉಪ್ಪರಂದಿತ್ತಂಡ ಅಕ್ಲೆಗ್ ದಾದ ಪನ್ಪೇರು ವಾ ಶಕ್ತಿದ ಕೊರತೆ ಉಂಡು
ನಿಯಂತ್ರಣ ಶಕ್ತಿ ಇಜ್ಜಿ ಎಂಚ ಇತ್ತಿದ ಕಾಲುಡು ಕಾರ್ನು ಎಂಚ ನಡಪವೆರು ತೂಂದುಳ್ಳರು. ಅಪಘಾತ ಆವನಗ ಸಂಭಾವನೆ ಇಪ್ಪುಂಡು. ಬ್ರೇಕ್ ಪತ್ಯರೆ ಪ್ರಯತ್ನ ಮಲ್ಪೆರು ಆಂಡ ಬ್ರೇಕ್ ಪತ್ತುಜಿಂದಿತ್ತಂಡ ಅವಶ್ಯವಾದ ಅಪಘಾತ ಆಪುಂಡತ್ತೆ. ಬ್ರೇಕ್ ಉಂಡಾಂಡ ಶಕ್ತಿಶಾಲಿ ಆದಿಜ್ಜಿ ಮೂಲು ಪಾಂಡ ಅಲ್ಪಪೋದು ಪತ್ತುಂಡು ಬ್ರೇಕ್ ದಾದಾದುಪುಂಡು. ಮೂಲು ಪಾಡಿನ ಬ್ರೇಕ್ ಅಲ್ಪಪೋದು ಬ್ರೇಕ್ ಪತ್ತಂಡ ಅದಕ್ಕೆ ದಾದಾಂದು ಪಂಪೇರು ಆತು ಸಮಯ ಮುಟ್ಟಲ ವಿವಶ ಆದುಪ್ಪೆರತ್ತೆ. ಇಷ್ಟೆತ್ತಂಡಲ ಸಹ ದಾದ ಮಲ್ಪೆರ ಸಾಧ್ಯ ಇಜ್ಜಿ. ಬ್ರೇಕ್ ಪತ್ಯರೆ ಸಾಧ್ಯ ಆದುಪ್ಪು ಜತ್ತೆ ಅತ್ತಂಡ ಬ್ರೇಕ್ ಶಕ್ತಿಶಾಲಿಯಾದ ಉಪ್ಪೆರೆ ಉಪ್ಪಂದೆ ಕಾರಣ ಪತ್ಯರೆ ಸಾಧ್ಯ ಇಜ್ಜಿ ಪಂಡ ಬ್ರೇಕ್ ಶಕ್ತಿಶಾಲಿಯಾದ ಉಪ್ಪಂದೆ ಉಪ್ಪನ ಕಾರಣವನ್ನು ಪತ್ಯರೆ ಸಾಧ್ಯ ಇಜ್ಜಿ ಎಂದು ಬಾಬಾ ಅನ್ಪೇರು. ಪನ್ನಗ ಪರಿಶೀಲನೆ ಮಲ್ತೊನ್ಲೆ ಎತ್ತರದ ಬೆಟ್ಟದ ಮಿತ್ತು ಪೋನಗ ದಾದಂದು ಬರೆದುಪ್ಪೇರು ಬ್ರೇಕ್ನ ಪರಿಶೀಲನೆ ಮಲ್ತೊನ್ಲೆ ದೇಪಂಡ ಬ್ರೇಕ್ ಸುರಕ್ಷಿತವೈನ ಸಾಧನವಾದುಂಡು. ಬಾಬಾ ವರದಾನವನ್ನು ಪನ್ಪೇರು ಮಾಸ್ಟರ್ ಸರ್ವಶಕ್ತಿವನ್ನ ಸ್ಮೃತಿತ ಮುಖಾಂತರ ಸರ್ವ ಹಲ್ಚಲ್ನು ಮರ್ಜ ಅಪುನಂಚಿನ ಅಚಲ ಅಢೋಲ ಭವ ವಾ ರೀತಿ ಶರೀರದ ಉದ್ಯೋಗ ಇಮರ್ಜ್ ರೂಪುಡುಪುಂಡು. ಅವೇ ರೀತಿ ಬ್ರಾಹ್ಮಣ ಜೀವನದ ಉದ್ಯೋಗ ಇಮರ್ಜ್ ಆದುಪುಂಡು. ಬೊಕ್ಕ ಅಕಲ್ನ ಪ್ರತಿ ಕರ್ಮಡು ನಶಿತ್ತಂಡ ಸರ್ವ ಹಲ್ಚಲ್ಡ್ ಮರ್ಜ್ ಆದುಪುಂಡು. ಬೊಕ್ಕ ಸದಾ ಅಚಲ ಅಡೋಲ ಪುನಿ ಮಾಸ್ಟರ್ ಸರ್ವಶಕ್ತಿವನ್ನ ಸ್ಮೃತಿ ಸದಾ ಇಮರ್ಜ್ ಆದಿತ್ತಂಡ ಒವ್ವೇ ಬಲಹೀನತೆ ಹಲ್ಚಲ್ಡ್ ಬರ್ರೆ ಸಾಧ್ಯ ಇಜ್ಜಿ. ದೇಪಂಡ ಅಕಲು ಪ್ರತಿ ಶಕ್ತಿನ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪರೆ ಸಾಧ್ಯ. ಅಕಲ್ನ ಕೈತಲ್ ನಿಯಂತ್ರಣ ಶಕ್ತಿ ಇಪ್ಪುಂಡು ಐನೇದವರ ಸಂಕಲ್ಪ ಬೊಕ್ಕ ಕರ್ಮ ರಡ್ಲ ಸಮಾನ ಆದು. ಸ್ಲೋಗನ್ ಸೂಕ್ಷ್ಮ ಪರಿಸ್ಥಿತಿಡ್ಲ ಗಾಬರಿ ಆಪುನ ಬದಲು ಐಡ್ದು ಪಾಠ ಕಲ್ತದು ಸ್ವಯಂನು ಪರಿಪಕ್ವ ಮಲ್ತೊಂಡೆ. ಅಚ್ಚ ಓಂ ಶಾಂತಿ.